ಇತ್ತೇನಮ್ಮ ಮತ್ತೊಂದಿಲ್ಲ ಅದೇ ರ್ಯಾಪಿಡ್ ಫೈರ್ ಆರ್ಮಿಗೆ ಕಾಕುಸ್ತಿಕ್ಕರ ಅತ್ಯ ಆರ್ಪಿಕ್ ಫೈರ್ ಮಾರೆ ರ್ಯಾಪಿಡ್ ಫೈರ್ ಓಕೆ ಮೂಲ ಉಂಡಂದು ಮೂಲ ಅಂದ ಅಪ್ಪೋ ಓಕೆ ನೀವು ಗೊಬ್ಬರ ಬರುಂಡು ಬಾಲ್ ಉಂಟು ಬಾಲ್ ಕೊನೆ ಜರ ಬಾಲ್ ಉಂಟಣ್ಣ ಗೊಬ್ಬು ನತ್ತವು ಅವ್ ನಿಖಿಲ್ ಯಾನಿತ್ತ ನಿಖಿಲ್ ಕ್ವಶನ್ ಏನವೆ ಎಂಕ್ ನೋಡೇನಾ ವಾ ಕ್ವಶನ್ ಏನಲ್ಲ ಎಂಕ್ ನೋ ಥ್ಯಾಂಕ್ಸ್ ಮದುವೆ ಆಯ್ತನ ಎಸ್ ಇದು ನೋ ಅಂಚತ್ತೆ ಸುರುಕೇನ್ವೆ ಸುರುಕಿ ರೆಡ್ ಪತ್ತಲ್ಲ ರೆಡ್ ಏನು ಪತ್ತಲ್ಲ ಕೇನು ಒಂದು ಕ್ವಶನ್ ಏನವೆ ಅಮ್ಮದಿಕ ಪತ್ತಲ್ಲ ಉಲಿಯ ಪತ್ತಲ್ಲ ರೆಡ್ ಪತ್ತಲ್ಲ ಓಕೆ ಏನೊಂಜಿ ಆಡಿಯನ್ಸ್ ಕ್ವಶನ್ ಕಡಪಡ್ತೀರಿ ಗೂಗಲ್ ಇರಡಕ್ಕೆ ನೋಡು ಗೂಗಲ್ ಆಡಿಯನ್ಸ್ ಇರಡಕ್ಕೆ ಎಂಡನಿಗೆ ನೋಡು ಓಕೆ ಇರ್ ಮದಿಮೆ ಬೊಕ್ಕ ಇರ್ನ ಬೊಡೆದಿಡಲ್ಲ ಇರ್ನ ಗರ್ಲ್ ಫ್ರೆಂಡ್ ಇಡಲ್ಲ ಸುಳ್ಳು ಪಂತರ ಇಜ್ಜ ಇತ್ತು ಮದ್ನೆ ಕೂಡ ಗರ್ಲ್ ಫ್ರೆಂಡ್ ಇರ ಸಿಗಲ್ಲ ಟೂ ಪಂಡದ ಏನೋ ತಿಕ್ಕದು ಮಾಡ್ದು ಈ ಜನ ಹೊರಲು ತೂಕ ಅದು ಗೊತ್ತಾಡ ದೆರ್ತ ಬಿಡ್ಲಿ ನೋ ಪಂಚಜ ಗರ್ಲ್ ಫ್ರೆಂಡ್ ಅಂತ ಈ ಜೇಡಲ್ಲ ಬಂತು ಇಜ್ಜಿ ಅಂದಪ್ಪ ಕೆಲವು ಅದನ್ನೆಲ್ಲ ಇತ್ತ ರೂಪಾಯಿ ಬೊಕ್ಕ ರೂಪಾಯಿ ಬೊಡೆದಿಡ ಸುಳ್ಳು ಪಂತರ ಇಜ್ಜ ಅಂದುಪ್ಪರ್ ಬಲ್ಲ ಹಿಡ್ದದೇ ನಮ್ಮನೆ ಎಂಗ್ಲಿಗೆ 3 ಜನ ಗೊತ್ತಾಗ ಹಿಡ್ದದೇ ಇಜ್ಜಿ ನಾನು ಬಂದ ಇದಾದೈತನಲ್ಲ ಕ್ಯಾಮರಾದವನು ಇದು ಶಾರ್ಟ್ ಮೂವಿ ಒಟ್ಟು ಮಂತದ್ದು ಎಪಿಸೋಡ್ ಕದೆ ಮುಖಾಂದ ಇಜ್ಜಿ ಸುಳ್ಳು ಪಂತನೆ ನಿಜ ಪೂರ ಸತ್ಯನೇ ಬಂತಾರೆ ಸತ್ಯ ನಾನು ಹಂಚದಾಲ ಸತ್ಯ ಸುಳ್ಳು ಬಂಬಿ ನಂಜನದಾಲ ಅಂದು ಇಚ್ಚಿ ಬೈದಿಚ್ಚಿ ಅಂಚೆ ಕೇಣ್ಣ ಬತ್ತನ ಪೂರದ ಎಸ್ ಎರಡನೇ ಕ್ವಶನ್ ಓಕೆ ಪ್ರಥಮ ಕ್ವಶನ್ ಇದು ಪಾಸ್ ಆಯ್ತು ಎರಡನೇ ಕ್ವಶನ್ ಹಾಂ ಕ್ವಶನ್ ಎಲ್ಲ ಪೋಯ್ನಿ ನಾನು ಮದಿಮೆ ಆಯ್ಬೊಕ್ಕ ಹಾಂ ಕೂಡ ಮದ್ಮೆ ಅವೇ ಮದಿಮೆ ಆಯ್ಬೊಕ್ಕ ಹಾಂ ಇರ್ನ ಬೊಡೆದಿರಿಗೆ ಹಾಕೋಣ ಉಂತದರ ಇಜ್ಜ ಹೆಚ್ಚಿನ ಇಜ್ಜಿ ಮಾರ ಇಜ್ಜ ಹಾಕುದು ಹೆಚ್ಚಿನ ಬೇಜಾರ ವಿಷಯ ಹಾಕೋದಿಲ್ಲ ಪ್ಲೀಸ್ ರಕ್ಷಿಸಿ ನನ್ನನ್ನು ವೀಕ್ಷಕರೇ ಸರಿ ಮದುವೆ ಎರಡು ಕ್ವೆಶ್ಚನ್ ಮದ್ಮೆದೆ ಫಾಲೋವರ್ಸ್ ಕಮ್ಮಿ ಆಗ್ತೀರಿ ಮದ್ಮೆ ಮದ್ಮೆ ಫಾಲೋವರ್ಸ್ ಕಮ್ಮಿ ಆಗ್ತೀರಿ ಇಂಟರ್ನೆಟ್ ಲೋನ್ ಏರ್ಲ ಫಾಲೋ ಅನ್ಪುಜರಿತ್ತು ಪೂರ ಪೊಣ್ಣುಲೆ ಅನ್ಫಾಲೋ ಅಂತೀನಿ ಕಮ್ಮಿ ಆಯ್ತು ಮದ್ಮೆ ಆಯ್ತು ಸಾಗ ನನ್ನ ಬೇಕಾದ ಮನ ಮೇಲೆ ರಂಗಭೂಮಿ ಪಕ್ಕ ಚಿತ್ರರಂಗ ನೆಟ್ ರಾಜಕೀಯ ಉಂಡ ಇಜ್ಜ ಉಂಡು ಎಂಚ ಉಂಡು ರಾಜಕೀಯ ರಂಗಭೂಮಿ ಪಕ್ಕ ಚಿತ್ರರಂಗದತೆ ಪೇಮೆಂಟ್ ದಶ ಉಡುಪಿ ಪೇಮೆಂಟ್ ದಶ ರಾಜಕೀಯ ಉಂಡೆ ಚಿತ್ರರಂಗಡಿ ಇದೆ ರಾಜಕೀಯ ಉಂಡು ರಾಜಕೀಯದಲ್ಲಿ ಪಿಕ್ಚರ್ ರಾಜಕೀಯದ ಪಿಕ್ಚರ್ ಉಂಡ ಜಾಗ ಪಿಕ್ಚರ್ ರಾಜಕೀಯ ಉಂಡ ಅಂದ ಉಂಡು ಬಂಡ ಉಂಡು ಇಜ್ಜಿ ಬಂಡ ಇಜ್ಜಿ ಹೌದಾ ಅವು ಇಜ್ಜಿ ರೆಡ್ ಬರ್ತಾರೆ ಇಜ್ಜಿ ದಯ ನಮ್ಮ ನಮ್ಮ ಎಂಚ ಜೊತೆ ಆಯ್ತಾ ಮೆತ್ತಿ ರಾಜಕೀಯ ಮಾತಾಡ್ಲು ಮಾತಾಡ ಚಿತ್ರರಂಗ ಅಫ್ಕೋರ್ಸ್ ಉಂಡು ಉಂಡ ಎಂಚ ಒಂಜಿ ಆರ್ಟಿಸ್ಟ್ ಮಂತುಪ್ಪಿ ಆಯ್ ಬೊರ್ಚಿ ಬಂಡದು ಆಯ್ ತಪ್ಪದು ಬೊಕ್ಕೊರಿ ಬಂದ್ಕೊಂಡು ಅಂಚಿನ ನಡಕು ಏನ್ ಮಾಡ್ತಾರೆ ರಾಜಕೀಯ ರಾಜಕೀಯ ಬರದು ಓಕೆ ನಾನು ಓವರ್ ಟು ಉತ್ಸವ್ ಮಂಜೂರು ಸರಿದಿರ್ಪು ಒಕ್ಕಡೆ ಉತ್ಸವ್ ಮಂಜೂರು ಸರಿ ಬರ್ದು ಬಿಲ್ ಕೊರ್ಪುಜೇರು ಉತ್ಸವ ಸರಿ ಬರ್ದು ಬಿಲ್ ಕೊರ್ಪುಜೇರು ಕೊರ್ಪುಜಾರ ಕೊರ್ಪು ಜಜ್ಜಿನಲ್ಲ ಕೊರ್ಪೆ ಏನು ತಪ್ಪ ಅನ್ನೋದು ಕೊರ್ಪುಜೇರು ಯಾರು ನೋಂದು ಬಂದಿದೆ ಸರಿ ಬರ್ತದೆ ಅದೇ ಕಾಡಲ್ಲಿ ಹಾಕಿರೋ ಹಂಗೆ ತಾರೆ ಬರ್ತದೆ ನಮ್ಮ ಲಕ್ಕದಲ್ಲ ಬರ್ತದೆ ಜಾಪ ಮೆರಿಂಡ ಏದು ಸಮ ಬರ್ತಾರೆ ಅವು ಅದೇ ಮಂಜಿಗಟ್ಟೆ ಅದು ಕಲಾನಾಯಕಿ ಜಿಂದ ಬೀತು ಮಿತ್ತು ಬರ್ರ ಉಂಟ ನೆಕ್ಸ್ಟ್ ಒಂಜಿ ಐಟ ತೊಂದರೆ ಬಿಲ್ ಕೊಡ್ಚಿನಲ್ಲ ತೊಂದರೆ ಬಿಲ್ ಕೊರೋನಾ ತೊಂದರೆ
ನಮಗೆ ತಿನ್ಪಿನ ಸೈಡ್ ಖರ್ಚು ಮಾಡ್ಪೋ ಏರಿಯಾಗಳ ದೆತ್ತಿಪಿನ ಏಮಂಡದ ಕಡೆ ಕಾಸು ಎಲ್ಲಗೆ ದೆತ್ತಿಪಿನ ಅಂಚದ ಅಲೆಜ್ಜಿ ನಮ್ಮ ಇತ್ತಿನ ಆತ ಏತುಂಡು ಆತ ತಿನ್ಪಿನ ಒಂದು ಗಮ್ಮತ್ತು ಫ್ರೆಂಡ್ಸ್ ನಕಲು ಮಲ್ಲ ಟೀಮ್ ಅಂದಿಜ್ಜಿ ನಾವಡ ಫ್ರೆಂಡ್ಸ್ ಇತ್ತಿನ ಒಂಜಿರಡ್ಡ ಆತಿ ಲೆಕ್ಕದ ಆ ಪರ್ಪಿನ ಅಡಮುಂಟು ಅದು ಆಯ್ತು ಅಂಚನ ಬಂದ ಆಲೇಜ್ ಪರ್ಪರ್ ಅತ್ತ ನಮ್ಮ ಫ್ರೆಂಡ್ಸ್ ನಕಲು ನಮ್ಮ ಮನೆ ಯಾರು ಪರ್ಪು ಜೀರು ನಮ್ಮನ್ನ ಏನೋ ನೋಡಿ ಸೇರ್ಸು ನೀರು ಬರ್ಬೋದು ಪರ್ಪಿನ ಅಂಚ ಬರತ್ತೆ ಈ ಅಕ್ಲೊಟ್ಟಿಗೆ ಕುಲ್ನಾಗ ಈ ಕೋಲ್ಡ್ ಅವು ಅಂದುವ ಪರ್ಪ ಅವು ನನಗೆ ಕೋಲ್ಡ್ನೇ ಆಯ್ತು ಉತ್ಸವ ಮಂಜೂರ್ನ ಪೇಮೆಂಟ್ ಸುಪ್ರೀಂ ಸೋರ್ದಾಗ ಮೂವಿ ಆಯ್ಬೊಕ್ಕ ಡಬಲ್ ಆತನು ಎತ್ತಾತ ಹೆಚ್ಚ ಒಂದು ದಯಬಂದಾಗ ಮೂಲಪುರ ನಮ್ಮ ಏಮಂಡದ ಪೇಮೆಂಟ್ಗೆ ಕೆಲವು ಸೀನ್ ನಿಕ್ಕೊಂದು ಸೀನ್ ಆಕ್ಟ್ ಉಂಡು ಒಂದು ಲೈದಿನಕ್ಲು ಉಲ್ಲೇರು ಪಾಪ ನಿಕ್ಕೊಂದು ಸ್ಯಾನ್ ಸಿನಿಮಾ ಚೋದಾವಡು ಒಂದು ಲೈದಿನಕ್ಲು ಸಿನಿಮಾ ಮಂದು ಒಂದೇ ಬತ್ತ ಈತನೇಟ ಐಟ್ ಎಂಚ ಬಂದಾಗ ಶೋಕಾತ್ ನಡೀತಾನ ಪನ್ಪ ವೆರಿ ಬಟ್ ಆಯ್ತು ಎಂಗ್ಲೊಂದು ಕಾನ್ಸೆಪ್ಟ್ ಬಂದಿತ್ತ ಪೇಮೆಂಟ್ ಒಂದು ಆರ್ಕೆಸ್ಟ್ರಾ ಒಂದು ಪ್ರೋಗ್ರಾಮ್ ಬಂದಿತ್ತು ಇಟ್ ಲಂಚಿನ ಬಂದಿತ್ತ ಅದು ಬಂದ್ಬಿಡು ಸುರು ಕೀತು ಪೇಮೆಂಟ್ ಕೊರ್ಪ ಅದಕ್ಕೆ ಗೀತು ಕೊರತೆ ಕಡಪ ವೆರಿ ಬಟ್ಟದೆ ಕಡಪ ಎಂಗ್ಲಿಗೆ ಕೆಲದ ಇಟ್ಟು ಬೆರಿ ಬಟ್ಟದೆ ಕಡಪ ದಿನಗಳು ಒಳ್ಳೆ ಶೋಕಾತ ನೆಕ್ಸ್ಟ್ ಪನ್ಪ ಅವಾಗ ಹೆಂಗೆ ಕಾಣದು ಫಿಲ್ಮ್ ನೋಡಿ ಇಂಚನ ಅದನ್ನೊಂದು ಬಂದ್ಬಿಡುತ್ತೆ ಅದೊಂದು ಬಂದ್ಬಿಡುತ್ತೆ ಐದಕ್ಕ ಈ ಸೂಪ್ರಮ್ ಶೋ ಬತ್ತೆ ನಾರ್ಮಲ್ ಆಗಿ ಪೇಮೆಂಟ್ ಇತ್ತನ ಒಂಜಿ 2,000 ಉಪ್ಪಣ ಮಾರನಿಗೆ 2,000 ಇತ್ತಂಚತ್ ಇತ್ತೈದು ಬೊಕ್ಕ ಈ ಕನ್ನಡ ಫಿಲ್ಮ್ ಆಯ್ಬೊಕ್ಕ ಇದು ಪಿದೇಡ್ ನಮ್ಮ ರೇಟ್ ಪಣ್ಣಾಗಿದೆ ಕನ್ನಡ ಸಿನಿಮಾ ಅನ್ನಾಗ ನಮಗೊಂಜಿ ರೇಟ್ ಪಂಡ್ರೆ ನಮಗೊಂಜಿ ಬೇತ ಸಪ್ರೇಟ್ ರೂಮು ಇಂಚ ಪನ್ನಾಗ ಅಲ್ತಾರದಕ್ಕೆ ನಮಗೆ ಏತಲ್ಲ ಅಲ್ಪ ಪೇಮೆಂಟ್ ಕೊಡೋ ಆತಂದತ್ತು ಎಂಗ್ಲಿಗೆ ಏತು ಬೋಡಾವು ಎನ್ನಿಲ್ಲದ ಬಾಡಿ ಗಟ್ರಿಂಗ್ ಏತು ಬೋಡಾವು ಇದು ಯಾವನು ಹಿಂಗೆ ತಿಂಗೋಲ್ಡ್ ಸಿನಿಮಾ ಬಂದ ನಂಬಿಕೆ ಈತೈಟ್ ಬಾಡಿ ಗಟ್ಟ ಈತೈಟ್ ವರಿಪಾವಳಿ ಬಂದ ಈತಂದು ಪೇಮೆಂಟ್ ಮಾಡೋದು ಹೆಚ್ಚ ಮಂಡೆ ಹಾಕದ್ವರೆ ಬರಲಿ ಆಡು ಉಂಡೆ ಅಂಚ ಬರುತ್ತೆ ಎನ್ನಡ್ ಜಾಸ್ತಿ ಬಂದಿದೆ ಇಟ್ಟಲ್ಲ ನಮ್ಮ ಕೊರ್ನೆ ರಾಜಶ್ರೀ ಜಾಸ್ತಿ ಬಂದಿದೆ ಅದೇ ಕಡೆ ನಮ್ಮ ಒಂದು ಕೊರ್ನೆಂದ ಎತ್ತೊಂದು ಯಾನು ಪೇಮೆಂಟ್ ಎತ್ತು ಪಂಪು ఒక 200 ಜಾಸ್ತಿ ಮಂದೇರ ಎನ್ನಡ ಅಂಚೆ ಎನ್ನಡ ಹಾಕಲಿ ಈತೆ ಐಂದ ಪಾಡ್ನಿ ಈ ಯಾನ್ ಸತ್ಯನು ಯಾನ್ ಎನ್ನ ಟೀಮ್ ದಕ್ಲಿಗೋಸ್ಕರನೇ ಇತ್ತು ಯಾನ್ ಅಕ್ಲಿತ್ತೇನ ಮಾತ್ರ ಇತ್ತು ಎಂಕ್ಲಿತ್ತು ಬಲೆತಿಲ್ಪಲೆ ಮಸ್ತ್ ಬರ್ತು ಇದೆ ಶೋಸ್ ಪೂರ ಫಸ್ಟಿಗೆ ಏನು ನಿಕ್ಲು ಉಳ್ಳಾರ ಅಕ್ಲಿತ್ತೇನ ಪೋಯಿ ಮಂತ್ಪುರ ಎಸ್